ಗುರುಗಣಾಧಿಪತಿಭ್ಯಾ ನಮಃ. ಬುದ್ಧಿ ಪ್ರದಾಯಕ ಪುಸ್ತಕ ನಿಜವಾಗಿ ಕರುಣಿಸು ವರಗಣ ಪ್ರಭುವೇ. ಗಜಮುಖ ನಿನ್ನ ಪಾದವನಿನವೇ ನಿಜವಾಗಿ ಕರುಣಿಸು ವರಗಣ ಪ್ರಭುವೇ. ಕ್ರೋಧನೆ ಕ್ರೋಧನೆ ನಿನ್ನ ಬುಧರ್ ಕ್ರೋಧನೆ ಬೇಲೆ ಎಂಚಿನ ಗೊತ್ತುಂಡೆ ಎಂಚಿನ ಬೇಲೆ ಮಡಿ ಮಲ್ಪುನು ಕುಂಟು ಬೊಕ ಒಯ್ನು ಮಡಿ ಮಲ್ಪುನ ಲೆಕ್ಕ ತೋಜಿನ ಕೇಂದ್ರ ಮಾರೆ ಯಾನ್ ಎನ್ನ ಬೇಲೆನ ಮಂಡಿನಿ ಯಾನ್ ದಾಯ ಈತು ಒತ್ತು ಒತ್ತು ಪನ್ಪುನು ಬಂಡ ನಾನು ಒಂತೆ ಬರ್ತಾನೆ ಇರೇ ಗೊತ್ತಾಪುಣಿ ಎನ್ನ ವಿಷಯ ಮಾತ ಅತಂಗೆ ಒಂಜಿ ಕುಂಟಾರ್ದುನ ಈತು ಪಾತೇರೆ ನಂದು ಈರು ಎಣ್ಣೆರೆ ಬಲ್ಲೆ ಐಕ್ ಬಡದು ಸುರುಕ್ಕೆ ಪಂಡನೆ ಬುಡಿ ಒಂಜಿ ನರಮಾಣಿ ಅದು ಪುಟ್ಟು ನಡೆದು ಬೊಕ್ಕ ನರಮಾಣಿ ಅದು ಒಂಜಿ ಜೀವನ ಎಂಚ ಪೋಡು ನುಪ್ಪುಂಡು ಎಂಚ ಎಂಚ ಇಪ್ಪೋಡು ಒಂಜಿ ಎಂಕೊಂಜಿ ಇಲ್ಲು ಬೋಡು ಒಂಜಿ ಮದಿಮೆ ಅದು ಒಂಜಿ ಪೊರ್ಲುದು ಒಂಜಿ ಬುಡೆದ್ದಿ ಬೋಡು ಬೊಕ್ಕ ಒಂಜಿ ಎನ್ನ ಜೀವನ ಬಂಡ ಒಂಜಿ ಇಂಚಪ್ಪೋಡು ನಾಲ್ ಜನ ಲೆತ್ತದಿಂದ ಪಾತೆರೋಡು ಏರ್ಲೆ ಏನನ್ನು ಕೂದು ಚೀತು ಪನೀರ ಬಲ್ಲಿ ಇಂಚ ಮಾತ ಇಪ್ಪೋಡು ಒಂಜಿ ಕಲ್ಪನೆ ಇಪ್ಪು ನಾಯನ ದೇಬೇರೆ ದಟ್ಟಿಯನ್ನು ಪುಟ್ಟುದು ಈತು ಮಲ್ಲ ಮಗೆ ಆಯ್ತೆ ಇನಿ ಮುಟ್ಟಾಯ್ತು ಒಂಜಿಲ ಆಯ್ತು ಒಂಜಿಲ ಎಂಕ್ ಒರೊರ ತೂನಗಾಪುಂಡು ಮಲ್ಲೆ ಅದೊಂಜಿ ಚೂರು ತಪ್ಪು ಮಾಲ್ತೇನ ಅಂತ ಎಲ್ಲಿಯೇ ಎತ್ತುದಂಡ ರಗಲಿಜ್ಜತಿ ಈ ಕೆಲವು ಜೋಕ್ಲೇನ್ ಮಾತ್ರ ತುನಗ ಆಸೆ ಆಪುನಿ ಪೋದೇನು ಜೋಕುಲೆ ಆತುನ ಎಡ್ಡೆ ಎತ್ತಿನ ಇತ್ತೆ ಜೋಕ್ಲೇನ್ ಮಾತ್ರ ತುಳಿಗೆ ಜೋಕ್ಲಿಗೆ ವಾಂಡ ರಗಳೆ ಉಂಡ ವಾ ರಗಳೆ ಮಣ್ ತರೆ ಬೆಚ್ಚದ ಆಲದ್ದಿ ಅಪ್ಪೆಮ್ಮೆ ಎಂಚಿನ ಸಹಿತದಲ್ಲ ಕೊಣತದ ಬಂಜಿದಿಂಜ ಅದೊಂಜಿ ಬುಡುಪುಜೇರ ಜೋಕ್ಲಿಗೆ ರಗಳೆ ಉಂಡ ಸಾಲ ಕಟ್ಟೋಡು ಉಂಡ ಮಂಡೆ ಹೆಚ್ಚುಂಡ ಇದ್ದಿ ಉಂಟಂಗಿ ಕೊನೋಡು ವರ್ಷಕೊರ ಪರ್ಬೋಗಣಗನ ಉಂಡ ಅರಿಮುಗಿನ ಅರಿಗನೋಡು ಉಂಡ ಅತ್ತವ್ವೇ ಜೋಕ್ಲೆಗೆ ಮಂಡೆ ಹೆಚ್ಚುಂಡ ಅಂಚದು ಜೋಕ್ಲೆ ಅದೆತ್ತದ ನಂಗೆ ವಾ ತರೆ ಬೆಚ್ಚಲ ಹೆಚ್ಚಾಂಡತ್ತೆ ತರೆ ಬೆಚ್ಚ ಆಪುಣಿಯಪ್ಪ ಗೊತ್ತುಂಡೆ ಸಾಧಾರಣ ಒಂತೆ ಮಲ್ಲೆ ಆಯ್ನ ಬುಕ್ಕ ಈ ಲೋಕಜ್ಞಾನ ಗೊತ್ತಾನಗ ಬುಕ್ಕ ನಮ್ಮ ಮಂಡ್ಯ ಎಲ್ಲ ಶುರು ಆಪುಂಡು ಇಂದು ನಿಜವಾದ ಲಂಬೇರೆ ಬುಕ್ಕೊಂಜಿ ಪನ್ಪೆನ್ ನನ್ನ ನೂದು ಜನ್ಮತ್ತಿಲ್ಲ ಮದಿಮ್ಮೆ ಒಂಜಿ ಬಗೆ ಯಾನ ಆವಯ ಈರೆಗ ಆತನ ಅತ್ತೆ ಒಂಜಿ ಆತನ ನನ್ನ ಬಣ್ಣೆ ನನ್ನ ಇತ್ತದ ಅತ್ತಿ ನನ್ನ ತುಂಬುದ ಭವಿಷ್ಯದ ಬಣ್ಣೆ ನನ್ನ ನೂತು ಜನ್ಮ ಹತ್ತಿಲ್ಲ ನಾನು ಮದಿಮೆ ಆವಯ ಈರೆಗ ಆತನ ಆತನತ್ತೆ ಅಪ್ಪ ಈರೆಗಳ ಅನುಭವ ಆದಿತ್ತು ದಾಯಕ್ಕೆ ಎಲ್ಲಿ ಬುಡೆದ್ದಿನ ಆತನ ಅಪಾಯದ ಒಂಜಿ ಸೊತ್ತು ಪ್ರಪಂಚ ಅಂದಪ್ಪ ಅಪಾಯ ಬಂಡ ತುಲೆ ಎದುರುಡು ಒಂಜಿ ಬೋರಿ ಬರಲಿ ಬೋರಿನ ನಂಗೆ ತೂನ ಗೊತ್ತಾಗುಂಡು ಇಂದು ಬೋರಿ ಇಂದು ತಾಡುಂಡು ಇಂದು ಕರೆಪ್ಪುಂಡು ಅಂದ ಇಂದು ಅಂಬಿ ಪಾಡುಂಡು ಇಂದು ಪಿರಾವಡೆ ಬಂಡ ದೊಂಕುಂಡು ಗೊತ್ತಾಪುಂಡು ನಿರೀಕ್ಷೆ ಉಪ್ಪುಂಡು ಒಂಜಿ ಎದುರುಡು ಒಂಜಿ ನಾಯಿ ಬರಡ ಅಪ್ಪಗ ನಂಗೆ ಗೊತ್ತಾಪುಂಡು ಇಂದು ನಾಯಿ ಇಂದು ಕೊರೆಪ್ಪುಂಡು ಇಂದು ತುಚ್ಚುಂಡು ಅಂದ ಎದುರುಡು ಒಂಜಿ ಪಿಲಿ ಬರಡ ಅಪ್ಪಗ ನಂಗೆ ಗೊತ್ತಾಪುಂಡು ಇಂದು ಪಿಲಿ ಇಂದು ನಮ್ಮನ್ನು ಪತ್ತುಂಡು ನಮ್ಮನ್ನು ತಿನ್ಪುಂಡು ನಮ್ಮನ್ನು ಕೆರ್ಪುಂಡು ಅವೇ ಮದಿಮೆ ನಡೆದು ಬುಕ್ಕ ಸೈತ್ ನಾಡೆ ಮುಟ್ಟ ಬುಡೆದ್ದಿ ಪನ್ಪುನವು ಏತು ಪೊರ್ತುಗು ತಿರ್ಗುದು ದೊಂಕುಂಡು ತುಚ್ಚುಂಡು ಐಕ್ ಪನ್ಪುನ ಬುಡೆದ್ದಿನಾತ ಅಪಾಯದ ಸೊತ್ತು ಬೇತೆಂಜಿ ಪ್ರಪಂಚ ಇಜ್ಜಿ ಅಂಚಂದು ಒಂಜಿ ಪಲ್ಲೆಗೆ ನಮ್ಮ ಬುಕ್ಕೊರೆಡ ಪನಿಯರಾಪುಂಡ ಪನಿಯರ ಅತ್ತೆ ನಮ್ಮ ಈ ಬುಡೆದ್ದಿನ ಸೇನ ಬುಕ್ಕೊರೆಡ ಪನಿಯರಾಪುಂಡ ಪನಿಯರ ಆಪುಜಿ ಇತ್ತೆದ ಪ್ರಪಂಚ ಅಂಚ ಇತ್ತೆ ಇರು ಪಲ್ಲೆ ಇರೋರೆಡ ಪೋದು ಪಲ್ಲೆ ಎಣ್ಣೆ ಇಲ್ಲ ಇಂಚ ಸಮಸ್ಯೆ ಮಾರೆ ಎಂಕ ಇಂಚ ಆತನ ಅಪ ದಾದ ಅನ್ಪೇರು ಈರ್ನ ಎದುರುಡು ಕಣ ನೀರು ಅರಿಪ ಇರು ಕೆಲವು ಜನ ಇಂಚಾರ ಬಲ್ಲಿತ್ತು ನಿಕ್ಕು ಇಂಚ ಆಂಡ ಚಾರೆ ಬಲ್ಲಿತ್ತಿನ ಈರು ಪಿಜಿರ್ದು ಬೆರಿಬಾರ್ದು ಪೋಲೆಗೆ ಪೋನಕಾಯ ಬೇತೇನೆ ಪನ್ಪುನು ಇಂಬಿಯಾಗ ಭಾರಿ ಎಡ್ಡೆ ಆತನ ಮೂಜಿಗಾಸ್ತೆ ಆಗಿ ಕರಿನೋರ್ ಸೊಂದೇ ಪೊರ್ತು ಡೆಂಕ್ ತಿಕ್ಕಿದೆ ದಾನೆ ಕೆನ್ನಗೆ ಎಡ್ಡೆ ಬನ್ನಿರ ತರ ಪುಟ್ಟುದುಜಿ ಎಂಚ ದೇಬೇರ ಹಾಕನಿ ಐಕ್ ಪನ್ ಬೋಡ ಕಷ್ಟೋನು ಕೆಂಡ ಬುಕೋರಿ ನಮ್ಮ ಕಷ್ಟೋನು ಕೇನು ನಕಲು ಇಜ್ಜೇರಿ ಪ್ರಪಂಚ ಸಮಾಜ ಬಂಡ ಎಂಚ ಗೊತ್ತುಂಡೆ ಈರು ನರಮನೆ ಲೆಕ್ಕ ಬದುಕ್ಯಾರ ನಡ ಪ್ರಶ್ನೆ ಮಲ್ಪೇರೆ ಏತು ಜನ ಈರೆಗೊಂಜಿ ಕತೆ ಅನ್ಪೆ ಪುರ್ಸೊತ್ತುಂಡತೆ ಪುರ್ಸೊತ್ತು ನಮ್ಮೊಂಜಿ ಕ್ರಮ ಸುರೂಕು ಬತ್ತನಕ್ಲ ಅಮಸರ ಮನ್ಪೇರೆ ಬಲ್ಲಿ ಗುಡಿ ಅಪ್ಪಗ ಬೇಗ ಮುಂದೆ ಒಂಜಿ ಕತೆ ಅಂಟ ಒಂಜಿ ಊರು ಒಂಜಿ ಗುರುಕುಲಕ್ಕೆ ಚಿತ್ರ ಮಲ್ಪೆರೆ ಕಲ್ಪವನ ಗುರುಕುಲ ಸರಿ ಅಲ್ಪ ಆರ್ನೊಟ್ಟಿಗೆ ಅವರಿಗೆ ಕಲ್ತಿನ ಚಿತ್ರ ಮಲ್ಪೆರೆ ಅವರಿ ಶಿಷ್ಯ ಕಲ್ತೆ ಕಲ್ತದ ಮಾತ ಅದು ಗುರುಕುಲಕ್ಕೆ ಎಂಕೆಂಚ ನನ್ನ ಚಿತ್ರ ಮಲ್ಪೊಲಿ ಗುರುಕುಲ ಬಂದಿರ ಅಮಲ್ಪೊಲಿ ಮಾರ್ಯ ಪೋಲೊಂಜಿ ಚಿತ್ರ ಮಲ್ಪೊಲ ಅಂತ ಹಿಂಗೆ ಪೋಯೆ ಭಾರಿ ಪೊರುಲೊಂಜಿ ಚಿತ್ರ ಮಲ್ತಿ ಕೊಣತದ ಗುರುಕುಲ್ನ ಎದುರು ಇದಕ್ಕೆಂಡೆ ಗುರುಕುಲೆ ಯಾನ್ ಮಲ್ತನ ಚಿತ್ರ ಎಂಚಾತನ ಗುರುಕುಲ್ ಬಂಡೇರಿ ನಮಗ ಯಾನಂದು ಸರಿಯಾತನ ಬಂಡಲ ಎನ್ನ ತಪ್ಪು ದಯ ಬಂಡ ಯಾನು ಕಲ್ಪೈನ ಈ ಶಿಷ್ಯ ಯಾನು ತಪ್ಪಾತನ ಮಂಡಲ ಎನ್ನ ತಪ್ಪು ದಯ ಬಂಡಿ ಕಲ್ತದ ಆತನ ಮಂಡಿತ ನೀನನ್ನು ಕಡಪುಡ್ನ ನಮ್ಮ ಎಂಚತ್ತಲ್ ನಮಗ ಜನಕ್ಕುಳು ಒತ್ತೊಂದು ಬೇರೆ ತುಳ ದಾದ ಮಾಡ್ಕೊಡಿ ಕೆಂಡಿ ಗುರುಕುಲ ಇಂಗನೆ ಮೂಜಿ ಒಂಜಿ ಮೂಜಿ ಮಾರ್ಗ ಸೇರುನಲ್ಪ ಈ ಚಿತ್ರವನ್ನು ಕೊನದು ಉಂತಾಲ ತೀರ್ಥೊಂಜಿ ಸೇಡಿ ಮಣ್ಣದ ಮುದ್ದೆಯನ್ನು ದೀಲ ದೀದ ಈ ಚಿತ್ರೋಡು ಒಲ್ಪ ತಪ್ಪುಂಡು ಅಲ್ಪ ಒಂಜಿ ನಿಕ್ಲು ಒಂಜಿ ಗುರ್ತ ಬಾರ್ದು ಬುಡ್ಲೆ ಅಂತ ಬರೆದು ಬುಡ್ಲ ಬಂಡಿ ಇಂಗೆ ಅಂತಾನೆ ಮಲ್ತೆ ಚಿತ್ರವನ್ನು ಕೊಂಡು ಮೂಜಿ ಮಾರ್ಗ ಸೇರುನಲ್ಪ ದೀಯೆ ತೀರ್ಥ ಬರೆದು ಬುಡಿಯೆ ನೆಟ್ಟು ಒಲ್ಪ ತಪ್ಪುಂಡು ಮಾತ ಗುರ್ತ ಮಲ್ತ ಬುಡ್ಲೆ ಅಂತ ಬರೆದು ಇಂಬೆ ಬತ್ತಿ ಮಲ್ತಿ ಮನತನಿ ಬೊಲ್ಪು ಅವಳ ಸರಿ ಬೊಲ್ಪ ಆತಜಿ ಹೋದು ತೂನಗ ಇಡೀ ಚಿತ್ರೋಡು ತಪ್ಪೆ ಉಂಟು ತಪ್ಪೆ ಮಾತ ತಪ್ಪೆ ಒಂಜಿ ದಿನಲ ಆತಜಿ ತಪ್ಪೆ ಬೇಗ ಮಂಡೆ ಚಲ್ ಶ್ಯಾ ಇನ್ನೇನು ತುಂಬ ಬತ್ತು ಗುರುಕುಲ ಕಾರ ಮುಂದೆ ಇದ್ಕೊಂಡೆ ಗುರುಕುಲ ಶ್ಯಾ ಯಾನು ಈತ್ತು ವರ್ಷ ಇರ್ನಲ್ಪ ಕಲ್ತದ ಇತ್ತು ಕುಸಿತೊಂಜಿ ಚಿತ್ರ ಮಲ್ತು ನೀನು ಜನಕ್ಕಳು ಒತ್ತೊಂಜೇರು ಇಡೀ ದಾನೆ ಮಾತ ತಪ್ಪು ಗುರ್ತ ಪಾಡ್ದೇರು ಗುರುಕುಲೆ ಯಾನ್ ಸೈಪೆ ಬದುಕುಜಿ ಬನ್ನಿ ಅಪ್ಪ ಗುರುಕುಲ್ ಬಂಡಿರ್ಗೆ ನಮಗ ಈತೆಲ್ಲಿಕ್ಕೆ ಈ ಸೈತ್ ನೆಂಚ ನನ್ನಲ್ಲ ಮಲ್ಲ ಮಲ್ಲ ಎಂತ ಏರಂಡು ಇತ್ತೆಂದು ಸೂರು ಸೈಯರ ಪಿದಾಡು ಈ ನನೊಂಜಿ ಸೇ ಮಲ್ಪ ಒಟಾರೆಂಜಿ ಚಿತ್ರ ಮಲ್ಪ ಅಂಡೀರ್ ಕಣ್ಣು ಕೈಕಾರ್ ಮೂಂಕು ಓಳುಂದು ಗೊತ್ತಾಯಿರಲಿ ಒಟಾರೆ ಚಿತ್ರ ಮಲ್ತದ ಬರಲ್ಲ ಚಿತ್ರ ಮಲ್ತೇಮಿ ಐತ ತೀರ್ಥ ಬರಲ್ಲ ಬಂಡೀರಿ ಈ ಚಿತ್ರೋಡು ತಪ್ಪುತ್ತು ನಿನ್ನ ನಿಕ್ಕಲು ಸರಿ ಮಲ್ಪలేదు ಬರೆದು ಕೂಡ ಅವೇ ಜಾಗಡ್ತಿಲ್ಲ ಕೊನೊದು ದಿಯೆ ತುಲೆ ಸರಿ ಮಲ್ತನ ಚಿತ್ರ ಒಂಜಿ ದಿನ ಅವಳು ದುಂಬೆ ಗುರ್ತವಾಡ್ದೇರಿ ಇಡಿಕ ಇಡೀ ಬರೆದಿ ಹಾ ಇಂಬಿಯ ಈ ಒಟ್ಟಾರೆತ್ತನ ಚಿತ್ರವನ್ನು ಕೊನೊದು ಅಲ್ಪ ದಿಯೆ ತೀರ್ಥ ಬರೆದು ಬಿಡಿಯೆ ಇಂದೆಟ್ಟು ಓಳು ತಪ್ಪುಂಡು ಸರಿ ಮಲ್ತದ ಬುಡ್ಲೆ ನಿಕ್ಲು ಮನದಾನಿ ಪೋದುತು ಏರ್ಲ ಮುಟ್ಟೆರೆ ವೈದ್ಯರು ಒಂಜಿ ವಾರ ಕರಿದು ಪೋದುತು ಏ ಮುಟ್ಟೆರೆ ವೈದ್ಯರು ಆಜಿ ತಿಂಗಳು ಕರಿಂಡು ಇಜ್ಜಿ ಒಂಜಿ ವರ್ಷ ಕರಿಂಡಲ್ಲ ಒಂಜಿ ನರಮಾಣಿ ಕಾಯ್ತಾಡೆ ಬತ್ತಿಜೇರಿ ಕುಟ ಕೊಣತದ ಗುರುಕುಲ್ನ ಎದುರ್ತಿತ್ತು ಕೇಂಡೆ ಗುರುಕುಲೆ ಆತು ಬರಲು ಮಲ್ತನ ಚಿತ್ರೋಗ ಇಡೀ ತಪ್ಪು ಪಾಡಿಯರು ಇಂಚ ಮಲ್ತನ ಚಿತ್ರನ ಒರಿಲ್ಲ ಸರಿ ಮಲ್ಪೆರೆ ಬತ್ತಿಜೇರಿ ಅಂದಾದ ಮಲ್ಪೋಡು ಗುರುಕುಲೆ ಅಪಗ ಗುರುಕುಲೆತ್ತು ಶಿಷ್ಯರ ಬಂಡೇರಿಗೆ ಇಂದು ಮಗ ಸಮಾಜ ಬಂಡ ಈ ನರಮನೆ ಲೆಕ್ಕ ಬದುಕೊಂದು ಪುಲ ತಪ್ಪು ನಾಡಿಯರೆ ಸಾವಿರ ಜನ ಬಿಟ್ಟು ಬೇರಿ ಈ ಒಟ್ಟಾರೆ ಮರಲಿರ್ಲೆಕ್ಕ ಬದುಕು ಈ ಅಂಚತ್ತು ಒಂದು ಸಾರಿಂದ ಬಂದಿರೆ ಒಂಜಿ ಮಗ್ಗೆಲ್ಲ ಬರ್ಪುಜೇರಮ್ಮ ಅಂಚದು ಈ ನಾಲ್ಕು ಜನಕ್ಕೂ ಬೋಡೈಲೆಕ್ಕ ಬದುಕೊಚ್ಚಿ ನಿಕ್ಕುವ ಸಾರಿ ತೋಜಿನ ಅಂಚ ಬದುಕು ಆ ಯಾನ್ ಎನ್ನ ಎನ್ನ ಜೀವನ ಒಂಜಿ ನಿಘಂಟು ಮಲ್ತಿದೆ ನನ್ನ ಊರ್ದಯ ಅಂಚ ಬನ್ಪೆ ಊರ್ದಯ ಇಂಚ ಬನ್ಪೆ ಅಂದ್ರೆ ನಮ್ಮ ಕುಳ್ಳುನ ಆಯ್ಜಿ ಊರ್ದಯ ಯಾನ್ ತಿಂದಿನೆಕ್ಲ ಬರೆದು ಬಾಡ್ವಿ ಯಾನ್ ಬರ್ನೆಕ್ಲ ಬರೆದು ಬಾಡ್ವಿ ನಮ್ಮ ಒಂಜಿ ದಿಕ್ಕಡು ಎಡ್ಡನ್ನ ಪಾತೆರ್ನೆಲ್ಲ ಬರೆದು ಬಾಡ್ವಿ ಬರೆದು ಬಾಡ್ವಿ ಅಂದ್ರೆ ನಂಗೆ ಬೇಜಾರಿದ್ದನ್ನ ಆಯೇ ಪುಲ್ಯ ಮುಟ್ಟ ತೂದು ಬರೆದು ಬಾಡಿ ಅಂದ್ರೆ ತಪ್ಪತ್ತಿ ಒಂಜಿ ಈ ತೂತದ ಒಂಜಿ ಸಪ್ತೊಂದು ಪಾತೊಂದು ಇಡೀ ಒಂದು ವರ್ಷ ನಾಟ ತಿರ್ಗಬಿರೋ ಮಂಡೆ ತಯ್ಯಾರಿ ಐನು ಪಂಡದು ಸುಖ ಮೇಲೆ ಈತ ನಮ್ಮ ರಾಸಿಗೆ ಬರ್ಕ ಯಾನ್ ಈತ ಮರ್ಲಿಗಿರ ಇಂದಾಯ ಗೊತ್ತಾನೆ ಗೊತ್ತುಂಡು ಯಾನ್ ಒಂಜಿ ಮದಿಮೆ ಮದಿಮೆ ಅದು ಸೋತೆ ಮದಿಮೆ ಅದು ಇಂಚ ಆಯ್ನ ಸಾಲೋಡು ಮದಿಮೆ ಹತ್ರ ಮದಿಮೆದ ಸಾಲೊಂಡು ಮಂಡ್ಯ ಚತ್ತಿ ತುಳಿ ಇಲ್ಲಲ್ ಒಂಜಿ ಆನಾಯಿನೆ ಪಿದೈ ಬೆನ್ನಿಯರೆ ಪೋಪಿ ಆಯೆ ಇಲ್ಲಡೆ ಏತೆ ತರೆ ಬೆಚ್ಚಡ್ ಬರಡು ಬನ್ನಗ ಬುಡೆದ್ದೆ ಆಯ್ನಾಳು ಒಂಜಿ ಮುಟ್ಟಿಗಳು ಅಲ್ಪ ಬರ್ತದೆ ದಾನೆ ಈರೆಗೆ ಬಚ್ಚಿದಿನ ಬಲ್ಲೆ ಕುಲ್ಲುಲೆ ಪಂಡದು ಉಲೈ ಕುಲ್ಲೇರೆ ಒಂಜಿ ಮನೆ ಕೊರಿಯಲ್ನಾಂಡ ಆಯಗ ಆತ ಐತಾತ ನೆಮ್ಮದಿ ಬೇತೆ ಇಜ್ಜ ಇಂದು ಇಲ್ಲಡೆ ಬನ್ನಗನೆ ಮಾಂಕಾಲಿ ಲೆಕ್ಕ ಕೂಜಾಲ್ನ ಮಾತ ಬಿರುಕುಡು ಬರ್ದು ಬರ್ತಾರ ಬರ್ತಾ ಈ ಆಚಾರಕ್ಕೆ ಬರ್ನೆ ದಾನೆ ಹೊರ್ಮರೆ ಐನ ಕೇಳ ಕನ್ನಡಿ ಬಣ್ಣಗನೆ ಮಾಲೊಂದು ಬರ್ತಿ ಹಾ ಬೋಡ ಐಕ್ ಇತ್ತೆ ಎನ್ನ ವಿಷಯ ಎಂಚಿನ ಕೇಳಿ ಎಂಚಿನ ಎಂಕು ಬೋಡ ಇಲ್ಲಕ್ಕ ಬುಡೆದ್ದಿದ್ಯಾ ಅರ್ಥ ಆಯ್ತು ಮಾರ್ರೆ ಅರ್ಥ ಈರು ಎಂಚೆಂಚಿನ ಅರ್ಥ ಮಾಡ್ತಾರೆ ಬೋರ್ಡ್ ಎಡ್ಡ ವಿಷಯನ ಅರ್ಥ ಮಾಡ್ತಾರೆ ಅರ್ಥ ಆಪುಂಡು ದಯಾನ್ ಬಂಡೆ ಗೊತ್ತಿಲ್ಲ ಇಂದೆ ಬುಡೆದ್ದೆ ಆಯಿನಾಳು ಒಂಜಿ ಬೇಯ್ಪಾದ ಬಾಡಿಯರ ಬೋರ್ಡ್ ಇಲ್ಲ ಮುಖ್ಯ ಅಂದ ನಮ್ಮ ಒಂಜಿ ಕುರೆ ಆಯಿನ ಕುಂಟುನು ಒಂಜಿ ದೆಕ್ಕದ ಬಾಡಿಯರ ಬೋರ್ಡ್ ಕುಂಟು ಯಾನೆ ಅರ್ಧ ಬೆಂಕ ಅಭ್ಯಾಸ ಉಂಟು ಬುಟ್ಟಿ ಸೈಯಾಡಿ ಅವು ಯಾನ ಐನು ಐನುಲ ಪನ್ಪುನತ್ತು ಇಲ್ಲ ಹಿಡ್ದು ಪಿದಾಯಿ ಪೋನವ ಒಂಜಿ ಯಾನೆ ಇಂಚಿನಾಡೆ ಪೋದು ಬರ್ಪೇಂದು ಒಂಜಿ ಪಂಡದು ಪೋಪುನ ಒಂಜಿ ವ್ಯವಧಾನ ಬುಟ್ಟಿ ಆಂಡ ಪೋಯಿನಲ್ಪ ಓಲಾನ್ಲ ಪೋನಗೋ ದಾಳೆದ್ದು ಒಂಜಿ ತೆಡ್ಲಾಕದ ಸೈತಲ್ ನಂಬೇಗ ಕಂಡನೇ ಗೊತ್ತುಂಡ ಕೆಲವು ಪೊಂಜನಕುಲಲ್ಲೇ ರಂಚನೆ ಕಂಡ ನಿಂಚಿಡ್ದು ಬೇಲೆಗಳು ಹಾಕೊಂಬೋನಾಗ ಅಕ್ಕಲ್ ಹಾಕೊಂಡು ಒಂಚ ಪೋಪುಂಡು ನಿತ್ಯ ಸುಲಭ ಈರೇ ಪಲ್ಯ ನನ್ನ ಯಾನ್ ಬಂಡು ಉಚ್ಚುದಲ್ಲುಂಡು ಮುಂಗುಲ್ದಲ್ಲುಂಡು ಅವು ಬನಿಯಾರೆ ಮಾತ್ರಿ ಅವಕ್ಕ ಪೋಯಿನಕ್ಲೆ ಗೊತ್ತಾವು ಉಚಿತ ಅಂಚ ಲಕೊಂಡ್ ಪೋಯರ ಪೋದು ಬರ್ಪೇರು ಸುರುಟು ಒಂಜಿ ಎರಡು ವಾರ ವರ ಬರ್ಪೇರು ಬೊಕ್ಕ ಪೋಯಿನಕ್ಲೆ ಅಂಚೆ ಹೋಪೇರು ಅಂಚ ಓಡಿ ಪೋತೇರು ನನ್ನ ಗೊತ್ತಾವಡ್ಚ ಕಂಡನೆ ಇತ್ತ ಎಣ್ಣ ಬುಡೆದಿನ ವಿಷಯ ತುಳಿ ಒಂಜಿ ಬರೆದಿದ್ದಲ್ಲ ಬೋಲೆ ಬರೆದಿದ್ದಲ್ಲ ಪಾಡು ಅದು ಅತ್ತು ಇಂದಿ ಒಂಜಿ ನೀರ ಕರೆಕ್ಟ್ ಪಂಡದು ಬೋರಪ್ಪ ಎನ್ನ ಕಂಡನಿ ಪನ್ಪುಣ ಒಂಜಿ ಪ್ರಾಣಿ ಬರ್ಪುಂಡು ಐಟ್ ಒಂಜಿ ಪಂಡದು ಬುಡ್ಲಿ ಇಂಚಿನಾಡೆ ಪೋತಲ್ಗೆ ನಿನ್ನ ಬುಡೆದಿದ್ದು ಪಲ್ಲೆಂದು ಯಾನಲ್ನ ಬೇಯ್ಪದ ನಿಂಗುಜ ಇಂಬಾಲು ತುಳಿ 4 ದಿನ ಎನ್ನ ಬುಡೆದಿ ಪೋದು ಓಲು ಮರ ಕಟ್ಟದಲ್ದು ನನಲ ಗೊತ್ತು ಜಿಮೆ ಆ ಇಂಚಿನೇನು ದಿವಂಡ ವರ್ಕ ಏತು ಇಂದು ಇಂದುದಲ್ಲ ಸುರುವತ್ತು ಯಾನ ಅನುಭವಿಸದ ಅನುಭವಿಸದ ಇಂಕ ಮೂಂಕು ಮುಟ್ಟ ಬರ್ತದೆ ಯಾನ ಅಂಚೈತೆ ಬನ್ಪುಣೆ 4 ಜನ ಎದುರು ಐಕ್ ಇನಿತ್ತೆ ಅನ್ನೊಂಜಿ ನಿಘಂಟು ಮಲ್ತದೆ ಒಂಜ ಎನ್ನ ಬುಡೆತಿ ಇನಿತ್ತೆ ಒಂಜಿ ವೇಳೆ ಬತ್ತಲ್ಲ ದೊಂಕುದು ಬಿದಾಯಿ ಪಾಡು ಒಂಜ ಈ ಲಾಲು ಪೋಡು ಇದ್ದಿಲ್ಲ ಯಾನ ಪೋಡು ಅಂತ ಇನಿತ್ತೆ ಗಂಭೀರವಾದ ಬರ್ತದೆ ಅರ್ಧರ ಕೊಂಡು ಕುಂಟುನು ಕುರೆ ಪೋಪುಜಿ ಬೇರೆ ಮಂಡಿ ಐಕ್ ಕುಂಟುನು ಪಿರ ಬತ್ತೊಂದು ಬರ್ತದೆ ತುಕ ಮರ್ಗ ಬೆಚ್ಚೋಡು ಅರ್ತಿನ ಪರಿಂಡ ಏರಿ ಎನ್ನ ಅಮ್ಮೆ ಕೊರ್ಪುಂಡು ಈರು ಪೊಕ್ಕಡೆ ನಾನು ಎಂಟು ಅಂಜಿನ ಬಾತೆ ಬರುವಳು ಬರುವ ಬರಾಡು ಹೋಯ್ತು Thank ದಿಕ್ಕೇಲ್ ದಿವಡ ಗಂಜಿ ದಿಕ್ಕೇಲ್ ಈ ಓಡೆ ಪೋಡೆ ಪೋ ಪೋ ಉಂತು ಪೋ ಇತ್ತೆ ಬತ್ತಿನೆ ಕಜಿಪ್ಪ ಅವಡತ್ತ ಅಪ್ಪ ಎನ್ನ ಪದೊಕ್ಕೆ ಅನ್ ಪಾತೇರಿ ಯಾನ್ ಬರ್ರೆ ದುಂಬೆ ಇರೆಗ್ ಲಾಗಿ ಬರ್ದಂಡ ಯಾನ್ they ಗಂಜ ಪೂಯಿ ಉಂತು ಪಾಸೆ ಕೆಟ್ಟಿನ ಬೆತ್ತು ಪಾಡ್ನಾಳೆ ಹಣೆ ಬೇರೆ ಕೆಟ್ಟಿನಾಳೆ ಪೂರ ಎಂಕೆ ಪಾ ನೀರು ದಿವೊಂಜಾರು ಎಂಡ ಇತ್ತಿನ ನಿಕ್ಕು ಬರ್ಕಾಂದು ಪೆದಂಬೋತೆ ಬನ್ನಿ ನಿಗೆ ಪೆದಂಬು ಉಲೈ ಪೂಡ ಅಡಿಗೆ ಉಂಟು ಅಡಿಗೆ ಅವಡು ನಿತ್ತೇನೆ ನಿಕ್ಕು ಇತ್ತೇನೆ ಈತು ಬರ್ತಾನ ಕಣ್ಣು ನಿಕ್ಕು ಆ ಕಾಲು ಬರ್ತಾನೆ ಬೆಚ್ಚೊಡುತ್ತೆ ಅಂದೆ ಅಂದ ದಾದೆ ದಾದಯ್ಯ ಮದುವೆ ಅದು ಒಂಜಿ ವರ್ಷ ಮುಟ್ಟ ಮಾತ್ರ ಯಾರು ಮೇರಿ ದಾದ ಅಂತ ಎಂಚೆಂಚಿನ ಮಾತಾಕಿ ಎಂದ ಅಭ್ಯಾಸ ಇತ್ತನೆ ನನ್ನ ಒಂದೊಂಜಿ ಬಂಗಾಣ ಎಂಕ್ ಬೆಚ್ಚಾಪುನ ಒಯ್ಕು ಗೊತ್ತುಂಡ ಈ ಊರು ದಯ ಎಂಚೆಂಚಿನಲ್ಲ ಪನಾಡು ಬೇಜಾರಾಪುಜಿ ನಂಗೆ ನಮ್ಮ ಒಟ್ಟು ಗೊತ್ತು ನಕಲಿ ಎಂಚೆಂಚಿನ ಬಾಗಲ್ನಾಗ ನಂಗೆ ಬೆಚ್ಚಾಪುನ ಏರ್ ಏರ್ ಎಂಚೆಂಚಿನ ಮನ್ಪೇರು ಅಂದ ಅಂದೆ ಏರ್ ಏರ್ ನೋಟುಗು ಏರ್ ಈ ಬುಕ್ಕ ಈ ಬರಿತಲ್ಲದ ನೋಟು ಬುಕ್ಕುನಲ್ಲ ಅಂದೆ ಅಂದ ಎಂಜಿನ ಅಂದ ದು ಪೊಂಜೋ ಇರು ಮರೆ ಇರು ಮರೆ ದು ಪೊಂಜೋ ಎಂಕ್ಲೆಗೆ ಇತ್ತೆಲ್ಲ ಸ್ವಾತಂತ್ರ್ಯ ಇಜ್ಜಿಂದು ಬಂಡೊಂಜಿ ಮಲ್ಲ ಪೂರ ನೀರ್ನೇನೆ ಪೂರಲ್ಲ ಇತ್ತೆ ದುಂಬು ಎಲ್ಲ ನೋಡಿ ಅಲ್ಲ ಬಾರ ಉಡ್ತಾರ ಇರು ಇತ್ತೆ ಎಂಕುಲ್ ಪೋದು ಪಿರ ಇಲ್ಲಡೆಗೆ ಬರ್ಪಾತ ಇಲ್ಲಡೆ ಬರ್ಪಾರ ಮಾರೈತೆ ಫೋನಾಗ ಓಡೇನು ಪಂಡದ ಗೋಪು ಜರ ತವ್ವತ ಸಮಸ್ಯೆ ಕತೆ ಆತು ಎಂಜಿನ ಕತೆ ಎಂಕ್ಲೇನು ಮಾತ ಧರ್ಮೋಗ ಗಾಡಿ ಇಟ್ಲೆ ತೋಪೇರತೆ ಐಕ್ ಯಾನ್ ಎದುರುಟು ಪೋದು ಕುಲ್ತಿ ಜನ ದಿಂಗೆ ಇತ್ತು ಮೂಲೆ ಒಂದು ನಡತಿನ ಯಾನು ಜನತ ಮದ್ದೋಡು ಸೀದಾ ಎದುರಿಗೆ ಪೋತಿ ಮೇರೇನ್ ಬರ್ತಾರೆ ಇರಲ್ಲ ಉಡುಪಿಗೆ ಮುಖ ಬುಡೇದಿ ಬೋಡಾತ ಪಿರ ಅವ್ರ ಒಂದು 5 ನಿಮಿಷ ಅಂದ ಗಂಟೆ ಗಂಟೆ ತುಂಬ ಒಂದು ಬರ್ತೇರತೆ ಲೆಂಚಿಡು ನೇಲೊಂಬೋತಿ ಬೊಕ್ಕ ಬೋಡಂಡ ಬರೋಡು ಪಿರಾವಡೆ ಇದೆ ಇದೆ ಕೋಪ ಆತಿ ಇತ್ತೆ ಇತ್ತೆ ಅವು ಅಂಚನಿ ಅವು ಇಂಚ ಗೊತ್ತಿಲ್ಲ ಈ ಪೊಂಜನಕ್ಲಿಗೆ ಮಾತ ಇತ್ತೆ ಚೂರು ಆಂಕಾರ ಸುರಾಯಿನಿ ಏಪೋರ್ದು ಈ ಪೊಂಜನಕ್ಲಿಗೆ ಬಂಡದ ಬೇತೇನೆ ಮೀಸ ಮೀಸಾಲು ದಿಯರೆ ಶುರು ಮಾಡ್ತಾರೆ ಮೀಸದಿಯರೆ ಮೀಸದಿಯರೆ ಸೀರಿಯಸ್ ಎಂಜಿನೆ ಪೊಂಜನಕ್ಲಿ ಮೀಸದಿ ಎಂಜಿನೆ ಪೊಂಜನಕ್ಲಿ ಯಾಸ ಅಂತಾರೆ ಮೀಸದಿ ಅದೇ ಮೀಸಾಲು ಅಕ್ಲೆಗಿಂದ ಬೇತೇನೆ ಐದು ಬುಕ್ಕ ಪೊಂಜನಕ್ಲಿಗೆ ಆಂಕಾರ ಸುರಾಯಿನಿ ಬೊಕ್ಕ ಪಂಡದ ಸುಖ ತಿಂಬೇರೆ ಇತ್ತೆ ಅವಳ ಇಂಚಿ ಪಡೆದು ಬುಕ್ಕ ನಿಕ್ಕಲ್ ಬಂದಂತೆ ಮೂಜಿ ತಿಂಗಳು ಹೊಡೆದು ಬುಕ್ಕ ಈ ಕಂಡನಲ್ಲಿ ಹೆಚ್ಚಿನ ಮತ್ತ ತನ್ಯಾನೇ ತಿನ್ಪು ದಿನಕ್ಕೂ ದಿನ ಬೈಪ ವಾರ ಅಭ್ಯಾಸ ಆತನ ಬೆಚ್ಚ ಬೆಚ್ಚ ಮಲ್ತು ತಿನೋಡು ಒಂಜಿ ತಿನೋಡು ಯಾನಿಂದ ನಿನ್ನಡ ಈ ತುತ್ತ ಬೋದರ್ ದುಃಖ ಬಾತ್ಯಾರ ಕೋಪದೇ ಕೋಪ ಬತ್ತೀನಿ ನಾನು ಎಣ್ಣೆ ಇಲ್ಲಡೆ ಇಲ್ಲಡೆ ಬತ್ತೀನಿ ಒಂದು ಬೊಬ್ಬೆ ಆಡೋರು ಪಾತೆರೊರ್ಚಿ ಪಾತೆರ್ಜಿ ಪಾತೆರೊರ್ಚಿ ಪಾತೆರ್ಜಿ ಪಾತೆರೊರ್ಚಿ ಅಪ್ಪಗ ಬರೆದು ಕೊರ್ಪೆ ಬರೆದು ಕೊರಿಯರೆ ಪಾತೆರೊರ್ಚಿ ಪಾತೆರ್ಜಿ ನೀರಿಗೆ ಅರ್ಥ ಬಿಡಿ ಈ ಅರ್ಥ ಹೆಂಗ್ ಅರ್ಥ ಬಂದು ಕೊರ್ರೆ ಈ ನಾನು ಸರಿ ಪನ್ಯವೇ ನೀರಿಗೆ ಅರ್ಥ ಉಂಟು ಪಾತೆರೊರ್ಚಿ ಈ ಮುಳೆನ ನಿನ್ನಡ ಪಾತೆರೊರ್ಚಿ ಬಂತೆ ಪಾತೆರೊರ್ಚಿ ಬಂದೆ ದುಂಬಿ ರವ ಒರ್ಚಿ ಬಂತಾರ ಉಂಟು ಉಂಟುದೆ ಬುಕ್ಕ ಕುಲ್ದೆ ನಮ್ಮದು ಅಲ್ಲೇ ಪಾತೆರಲ್ಲಿ ಎಂಜಿನ ನಿಗಾಟು ಮಾಡ್ತಾರೆ ಪಂಡ್ರೆ ಈ ನಿಗ ಯಾನ್ ನಿಗಾಟು ಮಾಡ್ಕೊಂಡು ಬರ್ತಾರೆ ಪಂಡ್ರೆ ಅಂದ ಅಂದೆ ಈಯಕ್ಕೆ ಏನು ಮಂಡ ಕುಲ್ಲಾದು ಎಂಚಿನ ಅನ್ಪುಂಡು ಕೂಡ ಏನಾರು ಅನ್ಪ ನಿಗಾಂಟು ಮಾಡ್ಕೊಂಡು ಬರ್ಪುಂಡು ಅಂದ ಭಾಷೆ ಕೆಟ್ಟನಾಲೆ ಮೂಜಿ ದಿನ ಕಂಡನಿ ಪನ್ಪುನ ಒಂಜಿ ಪ್ರಾಣಿ ನರಮನೆ ತಾವು ಒಂಜಿ ಗೊತ್ತುಂಡು ಗೊತ್ತುಪ್ಪು ಮಂಡಿಗೆ ಹಾಕುವರು ಮಂಡ್ಯ ಸೊಂಟ ಬೇನೆ ಅಂತಾರೆ ಸೊಂಟಗೆ ಹಾಕುವೆ ಅಂದ ನಾನು ಗಟ್ಟಿ ಕಟೊಂದು ಬರ್ತೀನಿ ಮಂಡೆ ಮಂಡೆ ಸರ್ಬತ್ ಮಾಡ್ಬಾರ್ದು ಅವು ಕಟೊಂದು ಬರ್ಪುನಾನೆ ನಿಕ್ ಮಂಡೆಗೆ ಯಾಕ ನಿನಕೇನಿ ಮಂಡೇಡು ನರಮನೆಗೆ ಬುದ್ಧಿ ಇಪ್ಪುನು ಮಂಡೇಡು ಒಂಜಿ ಚೂರು ಅನ್ಲ ನನ್ನ ಇತ್ತು ಒಂಜಿ ಬೇಲೆ ಅನ್ಪೇರೆ ಸುರು ಮಲ್ಪಾಡಂದು ನೋತೀನಿ ಅಂದ ತಪ್ಪು ಮಾಡ್ತೆ ತಪ್ಪು ಮಾಡ್ತೇನೆ ಮೂಜಿ ದಿನ ಅಂಡಿ ಇಲ್ಲಿ ಇಲ್ಲಿ ಬಿಡ್ತು ಅಂದ ಮರ್ತಿತ್ತು ನೋಡಿ ಅಂದ ಒಯ್ಕೆ ಹುಷಾರಿದ್ದ ಹುಷಾರಿದ್ದ ಈ ಇಲ್ಲಿ ಬಿಡ್ತು ಬೋತ ಅಂದ ಅಂದ್ ಇಲ್ಲಿ ಬಿಡ್ತು ಬೋತೆ ನಾ ಬತ್ತಿಗೆ ವೀರ ಬತ್ತದ ಮಾರ ಏರ್ದ ನಿನ್ನ ಅಮ್ಮಡ ಪಂಡದ ಬೋತಾನ ಗೇನೇರ ಸುರು ಮಾಡ್ಪುಡು ಈ ಪಾತೆರೆ ಬಿಡ್ಪು ಜಾತ ನಾನು ಸಮ್ಮಲ ಅಂದ್ ಬಂದ್ಪುನ ಬಿಡ್ತು ಅಮ್ಮಡ ಅನ್ಪ ನಿನ್ನ ಅಮ್ಮಡ ಬನ್ನಿ ನನ್ನ ಮೇರಿನೇ ಇದ್ದವರು ಎಂಜಿನ ಅವಡು ನೀನವಳು ಎಂಜಿನ ಅವಡು ಗೊತ್ತಿಜ್ಜ ಇರಕ್ಕೆ ಎಂಕು ಗೊತ್ತುಂಡು ಈ ಬನ್ನಿ ಎಂಜಿನ ಅವಡು ಎಂಜಿನ ಅವಡು ಎಂಜಿನ ಅವಡು ಎಂಜಿನ ಅವಡು ಎಂಜಿನ ಅವಡು ಪಣದ ಅರ್ಥ ಮೂರು ಮುಖ್ಯರ ಅಂತೆ ನಿಕ್ಕ ಮುಗಿಪುನ ಮಂಡೆ ಚೋಡ್ಚಿ ಅವು ಪೂರ ಮುಗಿಪ್ಪೆರೆ ಜನ ಉಳ್ಳೇರು ಈ ಅವು ಒಂದು ಮಲ್ಪೊಡ್ಚಿ ಒಮ್ಮಲ್ಲೆ ಜುನ್ನೆನ್ ಚಕ್ಕಂಡಲ್ಲ ಬುಕ್ಕ ದೊಂದಿ ವೇಲ ಕುಡುಮ ಅವು ಉಂಡು ಬುಕ್ಕ ತಯಾರು ಮಲ್ದಿತ್ತೇರ ಏನ್ ನಿಂದ ಅವು ಬಾತಿರ್ನತ್ತು ಈ ಮೂಜಿ ದಿನ ಓಡೆ ಸೈಯರೆ ಪೋದಿತ್ತ ದಾಯ ಎಂಡ ಪನಂದೆ ಪೋತ ಐಕ್ ಇತ್ತ ಮರ್ಯಾದಿಡು ಪನ್ಪೆ ನಿಕ್ ಪಾತೆರೆತ್ತಂಡ ರಡ್ಡು ಶಬ್ದ ಪಾತೆರ್ದಿ ಸೀದಾ ಎನ್ನ ಕಣ್ಣ ಕರೆರ್ದಿ ಅಂಚಿ ಪೋಯಂಡ ಬದುಕುವ ಡೊಂಕುದು ಬಿದಾಯ್ ಪನ್ಪುನ ಹಿಡ್ದು ದುಂಬೆ ಪಾರ ಪೋಪ್ನ ಪನೆ ಪನೆ ಓಡೆ ಬದಿತ್ತ ಗೋಪಾಲ್ ಗೋಪಾಲ್ ಮುನಿಸೀತೆಗೆ ತನ್ನಿನಿಯನ ಪ್ರಾದವೇ ವತಿಯ ಮುನಿಸೀತೆಗೆ ತನ್ನಿನಿಯನ ಪಾದವೇ ವನಿತೆಗೆ ಗತಿಯೋ ಸತಿಯನು ಬಡಿದಟ್ಟಿದರೆ ಜನನಗರೇ ರಾಮನ ಪ್ರಜೆ ಸತಿಯನು ಬಡಿದಟ್ಟಿದರೆ ಮುನಿಸೇತಗೆ ಜಿಯಾ ಪಕ್ಕ ಬೋಳು ಪಕ್ಕ ಪಂಡದ ಪಕ್ಕ ಬೋಳು ಬೇಗ ಮುಗಿಯೋಳು ಬುಕ್ಕ ಬನ್ನೋಡ ಏಯಪ್ಪ ಬುಕ್ ಇಂಜಿನಿಯರ್ ಮನ್ಪುನಿ ಬೊಕ್ಕ ಪಕ್ಕ ಬನ್ನೋಡು ಅಂಡಾರ ವಿಷಯ ಬನ್ನೋಡು ಚಾ ಅನ್ಬೇಕ ತೆ ಇರೇಗ ಐಕ್ ಕೋಪನ್ ಬೊಕ್ಕ ಅಂತ ಮೂಜಿ ದಿನ ನಾಲ್ ದಿನ ಅಂಡು ಬರಂದೆ ಯಾನ ಓಡೆ ಬುದ್ಧಿ ಯಾನ ಇಲ್ಲ ಇತ್ತೇನಾ ಇರಡ ಬನಂದೆ ಕುಲ್ಲ ಇಲ್ಲ ಇತ್ತಾನೆ ಎಂಕ್ ಗೊತ್ತಾಪ ಜಯನ ಐನೆ ಬನ್ಪುನಿ ಇಲ್ಲ ಇದ್ದು ಓಡೆ ಪೋದಿತ್ತ ಕೋಪನೆಕ್ ದುಂಬುದ ಕತೆ ಕುಲೊಂದಿತ್ತೆ ಜಾಗ ಆತನಾಗ ಒಂಜಿ ಅಂಜೋ ಬತ್ತೆ ಜವಾನಿ ಇಲ್ಲ ಅಂತ ಬತ್ತೇನಾ ಇರೇಗ್ಲ ಸಮಾಧಾನ ಬತ್ತೇನಾ ಅವೇ ಅವೇ ಈತೆ ಎಂಡ ಒಂಜಿ ಪಾತೆರ್ನಗ ಒಂಜಿ ಎರ್ಡನ ಪಾತೆರ್ಲಕ್ಕ ಮಲ್ಪುನೆ ಏನಿಲ್ಲ ಅಪಗಣಿ ಆಲೋಚನೆ ಮಲ್ತೇದ ಅನ್ನ ಒಂಜಿ ಉಂಡು ಬಡ ತುಂಬುದೆಲ್ಲ ಕದ್ಯಾಲು ಆತು ಬೇಗ ತಾನೆ ಜಾತ್ರೆ ಹಿಡಿದು ದುಂಬೆ ತೇರು ಹೋಯ್ಪುಂಡ ಏರ ಬತ್ತೆಗೆ ಅತ್ತ ಜವನಿ ನಾಲ್ ಪಡ್ದು ವಿಷಯ ಉಂಡು ಏರ್ ಬತ್ತೆ ಒಲ್ಪಾರ್ದು ಬತ್ತೆ ಒಂದೇ ಕೊಂಜ ಅರ್ಥ ಆತು ಸುಮಾರು ಅರ್ಥ ಎಣ್ಣೆ ಹೊಡ್ಚಿ ಅಂದೇ ಇಲ್ಲ ಅಲ್ಲಿ ಕುಲ್ಲೊಂದಿತ್ತೇನಾ ಆಯ್ ಬುಕ್ಕ ತೂನಾಗ ಎಂಕಲ್ನ ಊರ್ದೆ ಅಪ್ಪ ಇಲ್ಲ ಓ ಮದುವೆ ಅವ್ರು ದುಂಬುದೇ ದುಂಬುದ ಗುರ್ತದೆ ಪೂರ ಮೇರ್ನೇನೆ ಪನ್ಪುಣತ್ತಂದೆ ಎನ್ನಜ್ಜಿ ಬತ್ತಿ ಅತ ಬತ್ತಿನ ಅಂಚತ್ತಿ ಎನ್ನ ಅಪ್ಪೆಗೆ ಹುಷಾರಿ ಜಾನಿ ಪೋಂಡ ಬರಬು ಪೋಂಡ ಸೈಯೋಡು ಬರಬು ಸೈಯೋಡು ಸೈತ್ ಸೈತನ ಪೋಂಡ ಬರಬು ಐನೂದು ಐನೂದು ಲಾಡಿ ಎನ್ನಲೆ ಕೊಡು ಎನ್ನಲೆ ಕೊಡು ಸಾವುದಾನಿ ದುಮುನ್ನನಿ ಎತ್ತ ಬ್ಯಾನಿ ಪನ್ಪೇನೆ ಸೈಯೋಡು ನೆಂಕ ಪತ್ತಿರ್ದು ಬುಡ್ತುನತ್ತ ಬರಬು ಎಡ್ಡೆ ಆತನ ಸೈತ್ ನಾವು ಅಂಚ ಲಾಡಿ ಇರ್ನಲೆ ಕೊಡ ಈರ್ಡ ಉಂಡ ದೆತೊಂಡ್ರ ದುಡ್ಡು ಉಂಡ ದಾನೆ ಸಾಲ ಮಲ್ತದಲ್ಲ ಕೊರುವೆ ಸಂತೋಷ ಅಂದೇ ಅವು ಎತ್ತಿ ಅನ್ಪಂಡಿ ಆಯ್ ಬತ್ತಿನ ದಾಯಿ ದಾಯಿ ಇಲ್ಲ ಎನ್ನ ಅಪ್ಪೆಗೆ ಹುಷಾರಿಜ್ಜಿಗೆ ಒಂಜಿಗಳಿಗೆ ಮಗಳೇನು ತೋಡ್ದು ಆಸೆ ಅಂಡೆ ಐಕ್ ಬೋಡದು ಈ ಬಾರೋಡ್ಗೆ ಅಂದ್ ಪಂಡಿ ಇತ್ತೆ ಸೈತೆ ಬರ ದಾಯಿ ಸೈಯೋಡ್ದು ಕಾಪುಣ್ಣ ಮತ್ತೆ ಹುಷಾರು ಹುಷಾರುಲ್ಲೇ ಇರ್ಬೇಕ ಅಂಚ ಪೋಯ ಅಂಡ ಪೋಯಿನೆಕ್ ಎನ್ನ ಆಕ್ಷೇಪತ್ತು ಅಪ್ಪೆಗೆ ಹುಷಾರಿದ್ದಿ ಅಗತ್ಯ ಏರ ಬತ್ತಲೆತ್ತೆ ಅಗತ್ಯ ಪೋಯರತ್ತು ನೀ ಪೋಯ ಫೋನಾಗ ಎಂಡ ಬಗಲ್ದು ಪೋಯರ ಸಂಕಟ ನನಗೆ ಬಾಗುಲದ್ದು ಏರ್ ಕಂಡನೆ ಅತ್ತೆ ಬಾಗುಲ ರೆಡ್ಡಿ ಆಪುಂಡ ಅಪ್ಪ ಪಂಡದ ಬೋಡು ಇತ್ತೆ ಪಂಡದ ಬೋಡು ಇಲ್ಲ ಇರಿಚ್ಚಾಂಡ ದುಡ್ಡು ಯಾರನ್ನ ಪಂಡದ ಪೋಯರ ಇಚ್ಚಿ ಈರು ಇಲ್ಲ ಇಚ್ಚಾಂಡ ಇಚ್ಚಾಂಡ ಈರು ಗುಂಟಾರ್ತಾರ ಬೋದು ಓದಿತ್ತೆ ನಾನು ಸುದೆತ್ತಡೆ ಬತ್ತೆ ಬತ್ತಾನ ಬತ್ತೆ ಬುಕ್ಕ ಎಂಡ ಬತ್ತ ನಾಳೆಗೆ ಎಂಡ ಪಂಡದ ಈರು ದಿನೋಲ ಕುಂಟಾಡ್ದ ನಾಲ್ಪ ತುಯ್ಯೆ ಕಲ್ಲಡಿ ಇರಿಜ್ಜಾಂಡ ಕಲ್ಲನ್ನು ಗೆರ್ತು ತುಯ್ಯೆ ಒಲ್ಲ ಕಪ್ಪೆ ಹೆಚ್ಚಿನ ಕಲ್ಲದ ಇಜೆಟ್ಟಿ ಗುಳ್ಳಿಯರ ಜಂಜಿದ ಕುಂಟು ಮಿನಿ ತಿರ್ತು ಪೂರ್ಣ ಇರೆಗೆ ಎಂಚ ಪುರೆಲ್ಲದಲ್ಲ ಪತ ಅಂಚ ತುಯ್ಯ ತೂನಾಗ ಇರಿಜ್ಜಾಂಡ ನಾನು ಇತ್ತ ನೀರ್ಲ ಹೆಚ್ಚು ಇತ್ತನತೆ ಇತ್ತ ಪೂರ ಬೊಲ್ಲೋ ಓಪುನ ಹೆಚ್ಚಿಗೆ ಅದ ಅಂಚವಲ್ಲ ಎದುರು ಮಿನಿ ತಿರ್ತು ಪೋತಾರ ದುಂಬು ಪೋಯ ಕಂಡನೆ ಒಂಜಿ ಬೊಲ್ಲೋಗು ಗಡ ಪುಡ್ದು ಒಂಜಿ ಮೋನೆ ಒಂಜಿ ಬೊರ್ಲುಡು ದೆಕ್ಕೊಲಿ ಅಂಚ ಬುಕ್ಕ ಮೂಕುತ್ತಿದಲ್ಪ ಅಂದು ಅಂಚತ್ತ ಯಾ ನೀರಿಗೆ ಜತಿ ಇಜಿ ಒಲಣ್ಣ ಗುಂಡಿಗಲ್ಪ ಮಿನಿ ಉಲ್ಲಾರ ತುಯ್ಯ ದಾಯ ತುಯ್ಯಿನಿ ದಾಯ ತುಯ್ಯಿನಿ ಅತ್ತ ತಿರ್ತು ಪೋಯಿನ ಕುಂಟು ನೂರು ಈ ಮೀಂದದ ಪೂರ ಕಣಪರ ಅಂಚ ಮತ್ತೊಂದು ಬಾರಿ ಅಂಚ ಅಂಚ ಪೋತಾರ ಓ ಲೈಜ್ಜ ಬುಕ್ಕ ಈರ್ನ ಅಮ್ಮೆ ಇತ್ತೆ ಅಲ್ಪ ಉಂಟು ಅಲ್ಪ ಅಲ್ಪ ಅಮ್ಮೆ ಎನ್ನ ಅಮ್ಮೆ ನಿಕ್ಕದಾನೆ ಅವಳು ಎನ್ನ ಅಮ್ಮೆ ಕತ್ತೆ ಎನ್ನ ಅಮ್ಮೆ ನಿಕ್ಕದಾನೆ ಅವಳು ಎನ್ನ ಎಣ್ಣಮ್ಮೆ ನಿಕ್ಕದಾನೆ ಅವಳು ದಾದಾ ಅವ್ರು ನೀರೇ ಗೊತ್ತು ಜಾ ಒಕ್ಕ ನಿಕ್ಕ ಬಗಲಿಯಾರ ಸಂಕಟನ ಸಮ್ಮಾಳೆ ಸಮ್ಮಾಳೆ ಅಂತ ಯಾನ್ ಏರೇನ್ ಬನ್ನಿ ನೀರ್ನ ಕುಂಟುನ್ ಪೂರ ತುಂಬಂದು ಹೋಗ್ಬು ಅವು ನಾಲ್ಕು ಅರ್ಧವು ಕತ್ತೆ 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 ಎಂಜಿನಂದೆ ಅವೆನ್ನ ಕತ್ತೆಯನ್ನು ಅಮ್ಮೇರ್ಲೇಕ ಅಂದೆ ಯಾನ ಪನ್ನೆ ಮಾರೇಜೆ ಇಡೀ ಊರೇ ಏನನ್ನು ಬುಡ್ತು ಪೋನಗಲ ಎಂಡ ಇತ್ತನೆ ಒಂಜಿ ಕತ್ತೆ ಮಾತ್ರೆ ಏನನ್ನು ಕೂಡ ಎಂತ ಜೀವನ ಒಂಜಿ ನಾಡ್ದು ಕೊಡ್ನಂಚಿನ ಒಂಜಿ ನಮ್ಮೇರ್ಲೆ ಕಮ್ಮಂತನೆ ಅಮ್ಮೆಂದ ಆಯ್ತು ಅರ್ಥ ಅಂಚ ಇರ್ಲೆತ್ತು ಅಂದಿತ್ತು ಎಲ್ಲ ಬಣ್ಣ ನಾನು ಏರ್ಲ ಬಣ್ಣ ಕತ್ತೆ ಹುಟ್ನ ಮಲ್ಲೆ ಮೂಲ ಮೂಲ ಬಂಡಿ ಜೇರ್ನಲ್ಲ ಮಲ್ಲೆ ಮೂಲ ಬಂಡಿ ಜೇರ್ನಲ್ಲ ಬೇತೆ ಕಡೆ ಬಣ್ಣ ಕಂಡಿನಿಯೇ ಇಲ್ಲಿ ಬೇಜಾರಾಪುಂಡನೆ ಕತ್ತೆ ಅದು ಅಮ್ಮೇರ್ಲೆಕ್ಕ ಬಂಡಿತ್ತಾರ ಅಂಚ ಐಟಬೋದು ಪಂಡೆ ಮೇರು ಓಲ್ಲೇರು ಐಕ್ ಯಾನ ಅಪ್ಪೆಲ್ಲೆಡೋರ ಪೋದು ಬರ್ಪೆ ಕತ್ತೆಡ ಪಂಡ ಐಕ್ ಆವು ಬಂಡವು ಆವು ఒక ಸೀದಾ ಆವು ಬಂಡನ ತರೆ ತರಾಡನ್ ತರೆ ತರಾಡನ್ ಬಂಡ ಇರೆಗೆ ಅಂದಾಜು ಅಪ್ಪಣೆ ಅಂಚ ಇತ್ತೆ ಈ ಅಪ್ಪೆಲ್ಲಡೆ ಪೋಯಿ ಬೆಟ್ಟಿ ಪೋದು ಬರ್ಪೆ ಮಂಡಿಟ್ಟಿಗೆ ಕತ್ತೆ ಇಂಚ ಆವುಂದು ಪಣ್ಣತ್ತವು ಈ ಎಲ್ಲೆ ಪೋದು ಐಟ ಪಣ್ಣ ಯಾನ್ ಪೋದು ಬಲ್ಲಿಗೆ ತೊಂಬೆ ಅಪ್ಪಗಲ ಅವು ಇಂಚನೆ ಅಲ್ಪುಂಡು ಅವು ಕತ್ತೆ ಅಂಚ ಮಲ್ತೊಂದೇ ಇಪ್ಪು ನಾವು ಅವು ಆವುಂದು ಬಣ್ಣತ್ತದಾನೆ ಅವು ಬಿಡ್ಲೆ ಅಂಚ ಪತ್ತೆ ಒಂಜಿ ಕತ್ತಿ ಇತ್ತು ಐನ ಅಂಬಡದಲ್ಲಿ ಕುತ್ತಿ ಇತ್ತು ಅದು ಇಲ್ಲದ ಎದುರು ಐಕಿಂಚ ಕೊಡತ್ತದು ನಾನು ಕೋತ ನೀರೇ ಗೊತ್ತಾವಡ್ ಪಂಡದು ಅಂಚ ಪೋಯಿನಿ ಅಂಬಡದ ಕುತ್ತಿಗೆ ಕತ್ತಿನ ಕೊಡತ್ತದು ನೀ ಈಯ ಹಿರೇ ಗೊತ್ತಾವಡು ಇತ್ತೆ ಪಂಡು ಪನಿಯರ ಬತ್ತ ಯಾನ ಸಿಕ್ಕಿ ಎನ್ನನೆ ತಪ್ಪು ಸರಿ ಅವು ಅವು ಅಡಿಗೆ ಮುಗಿ ಪೋಯಿನಾಲಿಗೆ ಬಯ್ಯಾನಗ ಪೀರ ಬರಿಯರೆ ದಾನೆ ಅಯ್ಯಾನಗ ಪಿದಾಡ್ದೆ ಪಿದಾಡ್ದೆ ಪಿದಾಡ್ ನಾಳು ನಿಕ್ಲಿಗೆ ದುಂಬೆ ಪಂಡತೆ ಕಡೆ ಬಗಲ್ದತ್ತ ಧರ್ಮಗುಂದು ಬರಿಯರೆ ಸಂಕಟ ನನಗೆ ಬೊಕ್ಕ ಪಿದಾಡ್ದಿನಿ ಆನಿ ಅಂಡ ಸೀರೆ ಇಜ್ಜಾನ ಸೀರದ್ಯ ಸೀರೆಯನ್ನು ತಂಗಡಿ ತುತ್ತೊಂದು ಓಕೆ ಮುಲ್ಪಡ್ ಪೋಣಗಿಂತ ಸೀರೆಡೆ ಬೋತೀನಿ ಅಲ್ಪ ಇಲ್ಲ ಅಲ್ಲ ನಿನ್ನ ಸೀರೆಯನ್ನು ಹಾಲು ತಂಗಡಿ ಬತ್ತ ಅಪ್ಪ ಹಾಲು ಬಣ್ಣಗಿಂತ ಬೈದಿನಡಿ ಓಡೆ ಓಡೆ ಬೈದಿನಿ ಆಲೆಗಿತ್ತ ನಿನ್ನ ಸೀರೆನ ಹಾಲ್ಕೊಂಡು ನನ್ನ ಆಲ್ದ ಸೀರೆ ಬಟ್ ಆಲ್ದ ಸೀರೆ ಪರತ್ ಈರ್ಲೇಕ ಏಪಲ ಪರತ್ತೆ ಬತ್ತೊಣ್ಣತ್ತು ಅಗಲ್ಡ ಎಡ್ಡೆ ಎಡ್ಡೆ ಸೀರೆ ಈರಿನ ಮಾತೇಕಲ ಒಂಜೇ ಜತೆ ಅಂದ ಅಗಲ ಅಲೆಗಂಚನ ಎನ್ನಂಚು ಸೀರೆ ಪೊರ್ಲು ಒಂಚೂರು ಪೊರ್ಲು ತೋಜಿನಪ್ಪ ಐನು ತೂತೊಂದು ಅಲ್ಪ ಅಲ್ ಬಣ್ಣಗ ತಡ ಅಂಡ್ ಅಂಚದ ಒಂಜಿ ದಿನ ಉಂತೀನಿ ಒಂಜಿ ದಿನ ಉಂತ್ಯ ಸನ್ನಿ ಮೀರ ಅದು ಮನದನಿ ಬುಲ್ಪು ಮನದನಿ ಆಲೆಗೆ ಕುಡೊಂಜಿ ಮದ್ಮೆ ಭಾರತ್ನಿಗೆ ಕಾಜಿ ಪಾಡೊಂದು ಹೋತೀನಿ ಎನ್ನ ನಿಕ್ ಕಾಜಿದ್ದೆ ಅಂದ ಬರಿಯರ ಪೂಜಾ ಅತ್ತ ಎನ್ನ ಕಾಜಿ ಅತ್ತ ಬೊಕ ಕುಡೇ ಪಗೋಪುನ ಈ ಪಾರೋಡ್ ಕುಡಾಲು ತಿಕ್ಕು ಜಲ್ನ ತಿಕ್ಕು ಜಲ್ನ ಒಂಜಿ ದಿನ ಅಂಚಾನೆ ಒಂಜಿ ದಿನ ಸೀರೆ ಇಡ್ಕೊಂಡು ಒಂಜಿ ದಿನ ಕಾಜಿ ಇಡ್ಕೊಂಡು ಮನದನಿ ಅಲ್ಲ ಬೈದುಲಿ ಅತ್ತ ಕೆಬಿತ್ತ ಬತ್ತು ಹೋತೀನಿ ಎನ್ನ ಪೊರ್ಲು ತೋಜಿನತಿ ಐನ್ ಬತ್ತ ಹೋತಿ ನಿಕ್ಲೆ ಮುಕ್ಕುಲೆಗೆ ಇಲ್ಲಲು ಬಂಗಾರದತ್ತನಲ್ಲ ಸಂತೆದ ಹೊಡಿತಿತ್ತಿನೆಲ್ಲ ನೇಲ್ ತೊಂಬೋಯರೆ ಅಲ್ಲ ಅಲ್ಪ ಮೆಗದಿಗೊಣ ಬೆಟ್ಟಿಗೆ ಬರಿಯರೆ ಸಂಕಡ ಕೈನ ಗುಡ್ದು ಅಂಚ ಒಂಜಿ ರಕರಾಟಿ ತುಂಡು ತೊಲಸಿದ ಕಡ್ಡಿನಿಕೆ ಬಿಕ್ಕು ಸೂರ್ಯೊಂದು ಬರಿಯರೆ ನಾಳೆಗೆ ಆತ ಬಂಗ ಅದರ ಇಂಚ ಇರು ಉಲ್ಲಾರೆ ಅಂಚ ಮೂಲು ಅಪ್ಪ ಯಾನ ಸೈತ್ಯನಾಡ ಮಾತಾಡೆತ್ತದು ಬಾಪಾಯಿ ಅಂಚ ಆತ ಅಂಚತ್ತೀಯ ಅಂಚತ್ತೆ ಅಂಚ ಪಂಡಿನಿ ಅಂಚ ಒಂಜಿ ನಾಲ್ಕು ದಿನ ತಡಾನ್ ಬಣ್ಣ ಕಿರು ಕೋಪ ಆಲ್ಪುಂಡೆ ಕೋಪ ಆಲ್ಪುಂಡೆ ತುಂಬುದಲ್ಲೇ ಗಣೇಜ್ ಸೀರೆಗೆ ಅಲ್ಪ ಉಂಡತಿ ಯಾನ್ ಈತ್ ಮೂಲು ಪಾತೇರಿಯ ಮಾರೆ ಉಂಬಾಳು ಬತ್ತದ ಕಾಲು ಈತೆಲ್ಲಿ ಒಂಜಿ ಉತ್ತರ ಕೊಡ್ತು ತಪ್ಪು ಎನ್ನಣಿ ತಪ್ಪು ಎನ್ನ ಈ ಎನ್ನನು ಈ ರೀತಿ ಇಲ್ಲದ ಯಜಮಾನ್ರತ ಯಜಮಾನ್ರ ನಿಕ್ಕು ಗೊತ್ತು ಜಾ ಯಜಮಾನ್ರಿ ಏರಿಂದು ಗೊತ್ತು ಯಜಮಾನ್ರಲ್ಲ ಯಜಮಾನ್ದಿ ಅನತ್ತ ಅಂದು ಯಜಮಾನ್ದಿ ಯಜಮಾನ್ದಿ ಬುಕ್ಕ ಯಜಮಾನಿಯ ಸುರು ಸುರು ಅಂಡಲ ಎಂಕೆ ತಿಕ್ ನೂರಡ್ಡು ಯಾನ್ ಪಾಡ್ನೆ ಅಂದೆ ನಿಕ್ ನಿಕ್ ರಡ್ಡು ತಿಕ್ಕನೆ ಕತ್ತ ಈ ಎಂಕ್ಲೆಗ್ ಪಾಡುನೆ ರಡ್ಡು ಈ ಮೂಲು ಎಂಕ್ಲೆಗ್ ಪಾಡೋಣ ನನ್ನ ಅಕ್ಲೆಗ್ ಅಲ್ಪ ಪಾಡ್ದನೆ ಬರಡಿ ಇದೇ ಕೊರೊಚ್ಚ ಹೋಲ್ಕಲ ಬರಡಿ ಆನ್ ಮಾರೇಜಿ ಈ ಇತ್ತೆ ಪಾತ್ರ ಅವು ತಿಕ್ಕಿ ಅವು ಆನ್ ಸಂತೋಷ ಕಂಡಾಡಿ ಗುಡೆ ದಿನ ಇತ್ತು ನಾವು ಇತ್ತು ಬಲಿ ನಾನು ಗಂಜಿ ಮಲ್ಪೆ ಗಂಜಿ ಮಲ್ಪೆ ಉಂತು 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 ಮುಲ್ಪ ಇನಿಕ್ ಈ ಬುಡೆಜ್ಜಿ ಯಾನು ಕಂಡಾನಿ ಮುಗಿನಿ ಇನ್ನಿಡ್ದಕ್ಕ ಬದಲಾವಣೆ ಬದಲಾವಣೆ ದಾಳತ್ತಿ ಈ ನನ ಎನ್ನ ಬುಡೆಜ್ಜಿ ಅತ್ತಿ ಈರು ಬುಡೆದ್ಯಾ ಈ ಎಂಚಿನ ಇರ್ಲು ಬಗೆಯಲ್ಲಿ ಬೇಲೆಗೆ ಹೋಗ್ಪುಂಡ ಒಂಜಿ ದಿನ ಪಗೆಲ್ದು ಒಂಜಿ ದಿನ ರಾತ್ರಿ ಬುಡೆದಿ ಮಲ್ಪರ ಸನ್ನಿ ಮಾತೇಕಲ ಬುಡೆದ್ದಿನ ಬುಡೆದ್ದಿ ಮಲ್ಪನಿ ನಾನು ಯಾನು ಬುಡೆದ್ದಿನ ಮನ್ನತ್ತು ನಾನು ಎಂಕ್ ಬುಡೆದ್ದಿ ಬರ್ಚಿ ಅಂದ ಈ ಬುಡೆದ್ದಿ ಬರ್ಚಿ ಬೇತೆ ಬೇತೆ ತೂಪೆ ನಾವು ಎಂಕ್ ಓಡೆ ಅಂಚದೆ ಇರೇಗಲ ಧೈರ್ಯ ಮರ್ಯಾದಿಡು ಮುಲ್ಪಡ್ದು ಎನ್ನ ಕಣ್ಣ ಕರೆ ಕಾಂಜರೆ ಬಲ್ಲಿ ನಡಪೋಡು ಅದು ಯಾಂದೆ ನಡಪು ಏನ್ ನಡಪು ಕೋಲ ಓಡೆ ಇದು ಹೊರ್ತು ಓಲೆ ನಾಲ್ ದಿನ ಒಲ್ಪ ತಡೆ ಹೋಗು ಅವು ಅಪ್ಪೆ ಇಲ್ಲ ಮದ್ಮೆ ಆಲ್ತು ಕೊಡ್ತೀನಿ ಇಡಿ ಕೋಲ ಅಪ್ಪೆ ಇಲ್ಲ ಇವ ದೊಂಕುದು ಬಿದಾಯ್ ಬಾಡೆ ಬಾಸೆ ಕಟ್ನಾಳೆ ಒಬ್ಬೆ ಅಣ್ಣೆ ನಿಕ್ಲೆ ದುಂದು ಸಸಾರ ಆತನಿ ಮನ್ನ ಪೋಯಿನ ಅಂತ ನಿಕ್ಲು ತಿರ್ಕೊಂಪಾರು ಬತ್ತಾರು ಬತ್ ಪೋಯಾರಿ ಬತ್ತಾರೆ ಬತ್ತಿ ಬೆಟ್ಟಿಗೆ ನಿಕ್ಲೇನ ಎಂಕಲ ಕಂಡನೆ ಅಲ್ಲು ಕುಲ್ಲಾಬ ಕುಲ್ಲಾದ ನಿಕ್ಲೇನು ಬಾರಿ ಪೊರ್ಲುಡು ನಿಕ್ಲೆಗೆ ಮಂಗಳಾರತಿ ಮಲ್ಪುವ ಅವತ್ತ ನಿಕ್ಲೆಗೆ ಅಭ್ಯಾಸ ಆತ ಆಪಿನ ದಾಲದ್ದಿ ಮರ್ಯಾದೆ ಪನ್ಪೆ ಮುಲ್ಪರ್ದಿ ಪೋ ಓಡೆ ಮುಟ್ಟ ಪೋ ಓಡೆ ಮುಟ್ಟಲ್ಲ ನಿನ್ನ ಅಮ್ಮಾಡೆ ಮುಟ್ಟ ಪೋ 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 ಯಾನು ಮೂಲೆ ಕುಲೋಡು ಗಂಜಿ ಮಾತ ಯಾನೆ ಮಲ್ತು ತಿನ್ನುವೆ ನಾಲ್ ದಿನ ತಿಂತೆಗೆ ನನ್ನ ದಿನ ಎರದನೆ ನಡಪೋಣ್ಬಾರ್ದು ಪೋಯ್ ಗಂಜಿ ಕಡತ್ತ ನಡತ್ ಚಾರ್ ಕಡ್ಪೆ ನಿನ್ನ ನಡಪ ಮುಳ್ಪಾಡು ಓಡೆಲ್ಲ ಪೋ ಪೋ ಓ ಐಟೆ ಬೈದಿನ ಐಟೆ ಐಟೇನಿ ಬೋಲ ಓ ಐಟೆಲ್ಲ ಓ ನಾನ ಮಿನಿ ಬಾತಾನ ಮಿನಿ ನಿನ್ನ ಸೊಂಟ ಸೊಂಟ ಬೈತ ಕೈಟು ಕೊರ್ಲೆ ಭಾಷೆ ಕೆಟ್ಟಿನಾಲೆ ನಿಕ್ಲೆಗೆ ಅಭ್ಯಾಸ ಆತ ನಂದುವೆ ತುಲೆ ಇಂಚಿ ಇಂಚಪ್ಪೋಡು ಕಂಡನಿ ಬಂಡನ ಬೊಕ್ಕ ಬಾರಿ ಮಲ್ಲ ಸಂಗಾತಿ ದಲಕ ಕೂಡ ಬತ್ತಾನ ಕೂಡ ಏನ್ ಪೋತತೆ ಇರಿತ ಬಾರ ಬಂದಿನೇ can ಮರ್ಯಾದಿಗೆ ಪೋಯ್ ಇರ್ ಬುಕ್ಕ ಎರೆಗಿರ್ ಅಮ್ಮಗೆ ನೆರ್ಪು ಯಾನೆ ಎನ್ನ ಸ್ವಗತ ಪಾತಿರ್ನು ಒರಿಯ ಉಂಟು ಸ್ವಗತ ಲೆಕ್ಕ ಉಂಟು ಸುರುಕ್ಲ ಕಡೇಕ್ಲ ಸ್ವಗತ ನೆತ್ತು ವಿಷಯ ಬರೋ ಈತ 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 ನಿಕ್ ಪೋಂಡದಾನೆ ನಿಕ್ ಪೋಂಡದಾನೆ ಹೋತಾನೆ ಇರೆಗೆ ಮರ್ಯಾದೆ ಕೊರಿಯ ಕಂಡನತೆ ಯಾನ್ ಮರ್ಯಾದೆ ಕೊರ್ತಿ ಎನ್ನ ಅದಕ್ಕೆ ಬುಕ್ಕ ಇರೆಗೆ ಎನ್ನ ವಿಷಯ ಬೊಡ್ಚಾತ ಅತ್ತೆ ನಿಕ್ ಆತು ದಾನೆ ಆತು ಒಂದು ದಾನೆ ಲಂಚ ಅನ್ಸರಿ ಏರ್ಲೆ ಊರ್ ದಾಖಲೆ ಎಂಚನೆ ಪನಾಡು ಕಂಡನೆ ಬುಡದಿ ಸರಿ ಇತ್ತಂದ ಊರ್ ದಾಖಲೆ ಸಮಸ್ಯೆಯನ್ನು ಸುಮಾರು ಜನ ಪನ್ಪೆ ನಮಕ್ ನಮ್ಮಲ್ಲಿ ಬದುಕೋಡು ಯಾನ್ ಪನ್ಪುನ ದಾದ ಯಾನ್ ಇತ್ತು ನೀ ನಾಲ್ ದಿನ ಬೋದು ಅಪ್ಪ ಇಲ್ಲ ಕುಲ್ಲು ನಾವು ಇರೆಗೆ ಆಯ್ತು ಇರೇ ಕೋಪ ಆಪು ಈರ್ ದುಂಬುದ ವಿಷಯ ಗೊತ್ತು ನೀರು ದುಂಬು ಎಂಚಿನವು ಪುರಾಣ ನೋಡು ಮಾತ ಓದುದಾರಿ ಪುರಾಣ ನೋಡು ಏತಲ ಉಂಡು ರಾಮದೇವರನ ಕತೆ ಗೊತ್ತು ಪುರಾಣ ಓದುದು ಯಾನ್ ಮಿನಿ ಪುರಾಣ ಪಾತಿರ್ನ ಕೇಂದ್ರ ಐಕೆ ಐಕೆ ಇರೇನು ನೆಕ್ ಮಾಡಿ ಐಕಿತ್ತ ಉಂತಾಯಿನ ಪುರಾಣ ಉಪ್ಪಡು ಯಾನಿ ರಾಮದೇವಿ ದಾದ ಅರ್ನ ಬುಡಿದಿ ಸೀತಮ್ಮ ದಾದ ಅಲ್ತೇರ ಬುಡ್ದಿತ್ತೇರ ಅಂದ ಅಂದ ರಾವಣೆ ಕೊಂಡದು ಅವಳು ಏತೋ ಸಮಯ ಹಿಡಿದು ಬುಕ್ಕ ಬರ್ನಗಾರ ಸ್ವೀಕಾರ ಮಾಡ್ತಿದ್ದಾರ ಅವಳು ಆಕಲು ದೇವೇರ್ನಾಗ ನಮ್ಮೊಂಜಿ ನರಮ್ಮನಿ ನಮಕ್ಕೊಂಜಿ ಆದರ್ಶ ಆತ ದಾದ ಇತ್ತೆ ರಾಮದೇವೇರಿ ಆ ಒಂಜಿ ವರ್ಷ ಮುಟ್ಟ ಮುಟ್ಟ ಇತ್ತಿನಂಚಿನ ರಾವಣನಲ್ಪ ಇತ್ತಿನೊಂಜಿ ಸೀತೆಯನ್ನು ಕೂಡ ಬತ್ತಿ ಬೆಟ್ಟಿಗೆ ದಾಲ ಒಂಜಿ ಸ್ವೀಕಾರ ಮಲ್ತೇವೆ ಮಣಿಪಂದೆ ಸ್ವೀಕಾರ ಮಲ್ತೇವೆ ಐಕ್ ಇತ್ತೆ ಯಾನಿಲ್ಲ ನೀನಾನು ಮುಲ್ಪ ಕುಲ್ಲ ಓಡು ಈ ಪನ್ಪುನೆ ನಿಂಡಂಜಿ ಸೀದ ಪನುಡೇನೆ ರಾಮೆ ದೇವೇರಿ ಯಾನು ದೇವೇರಪ್ಪಿ ರಾಮೆ ಪುರುಷೋತ್ತಮೆ ಯಾನು ಪುರುಷೋತ್ತಮ ಎಂಕ್ ಪುರುಷೋತ್ತುದ್ದಿ ಯಾನಿತ್ತೆ ನಿಂಡ ಪನ್ಪೆ ಸೀದ ಪನ್ಪುನಂದ ರಾಮ ಲೆಕ್ಕ ಏನು ಒಂಜಿ ಚೂರು ಮರಲ ಲೆಕ್ಕ ತಲ ಅತ್ತಿ ಅಂಚ ಪನ್ಪೆ ಸೀದ ಮುಲ್ಪಡ್ದು ಪೋಯಂಡ ಬದುಕುವ ನನ್ನ ಒಂಜಿ ಪಿರ ಬತ್ತಿನೆಡು ಪನ್ಪುನೆ ನಿನ್ನ ಕಂಟೆಲ್ಡಿ ಯಾನು ಕಟ್ಟನ ಕರಿಯ ನಿಂಡತ್ತ ಐನು ದೆತ್ತದು ಎನ್ನ ಕೈಟ್ ಕೊರ್ಲ ಸೀದ ಪೊರ್ ಕಟ್ಟದ ನೀರು ಯಾನ್ ಪಿಚ್ಚಾವು ನೀರು ಯಾನ್ ಕಟ್ಟಿನಾಗ ಈರೋರಿ ಬತ್ತದ ಅಲ್ಪ ತೋಡ್ದ ಬರಿ ಕಟ್ಟದಿನ ಹತ್ತು ಅಂದೆ ಇರ್ನ ಮಲ್ಲ ಮಲ್ಲ ಮುಂಡಾಸ್ದ ಇರ್ನ ಅಮ್ಮನ ಹಾಕಲು ಮತ್ತೆ ಇತ್ತೀರ ತಾನಿ ಆಗ್ಲೇ ತಾನೇ ಆನಿ ಮದ್ವೆ ನಾನು ಇಜ್ಜಾಂಡ ಆಗ್ಲೇ ನಿತ್ತಲೆ ಪುಲಿ ಆಗ್ಲೇ ಬರಡು ಆಗ್ಲೇ ಎದುರು ಬಿಚ್ಚಾಲಿ ಪಾತೆರೆ ಬುಡ್ಡ ಏತಲ ಪಾತೆ ಏತಲ ಪಾತೆ ಕರಿಮಾನಿ ಸಂತೆ ಮೂಲ ಬತ್ತದ ಬೀರ ಕೋಣಾರ ದಿಕ್ಕಾರ ದಾನೆ ಬುಡೇತಿ ಬಂದ ಆತ ಸಂಸಾರ ಗನ್ನಿ ಮಲ್ತದ ಪಾಡುವೆ ಎಂದು ಪಂಡಲ ಬುಡೇದಿ ಕಂಡನೆಗೆ ಆಕಾರ ಬಳ್ಳಿಂದ ಹೆಂಗೆ ಗೊತ್ತುಂಟು ಏರ್ಲೈತಿಂದ ಹೊರಲು ಬಿಡುವಲ್ಲಿ ಗೊತ್ತುಂಟು ನಾನೆಂದ ಎಟ್ಟೆಡು ಬಂಡೆ ದೇವೇರ್ನೊಂದು ಆದರ್ಶ ಕೊರಿಯ ಅಂದ ಇರೆಗ ಅರ್ಥ ಆಪುಜಿ ಬಂಡ ಒಂಜಿ ರಡು ಮೂಜಿ ದಿನ ಬೇತಲ್ಲ ಕುಲ್ದೇನೆ ನಾನು ಅಪ್ಪ ಇಲ್ಲ ಅಲ್ಬೋದು ಕುಲ್ದೇನೆ ಆತಲ ಗೊತ್ತ ಪುಟ ರಾಮದೇವ್ರಿ ಏನ ಒತ್ತಿಗೆ ಬತ್ತಲ್ಲ ಜಾಗ್ರತೆ ಕಡೆ ಬಂತೇನೆ ಇದು ಏರೇಗ ಮೆತ್ತು ನೀರು ಏರೇಗ ಮೆತ್ತನು ಬುಡೇದಿಗೆ ನಾನು ಮರ್ಯಾದೆ ಕೊರ್ರೆ ಕಲ್ಪೊಡು ಚಿಪ್ಪಲೆ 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 ಯಾಕಂದ್ರೆ ಪೂರ ಪಂಚದಾರ್ಥ ಇದೆ. ಯಾನ್ ಯಾನೆ ರಡ್ಡು ಬುಡೋಡು ನಿತ್ತೆ ಹೋಗದಾನೆ ಅವು ಎಂಕ್ ಅಂದಾಜಾಯ್ಜಿ ಏತ್ ಪೊರ್ತುಗು ನೋಪುಂಡು ಅಂದಾಜಾಯ್ಜಿ ಪಂಡ ಎಂಕ್ ಪುರ್ಸೊತ್ತು ಕೊರ್ಚಾಲ ತಪ್ಪ ಅಂದಪ್ಪ ಐಕೆ ಬಂದು ಎನ್ನ ಒಂಜಿ ಚೂರು ಹೆಚ್ಚಾನಂದತಿ ಒಂತೆ ಒಂತೆ ವಿನಿ ಗೊತ್ತಾನೆ ಬುಕ ಅವಳ ಇತ್ತೆದ ಪೊರ್ತುಡು ರಾಮನ್ ಯಾನಂಚ ಪಂಡ ಗುಡೆದ್ದೆಲ್ಲ ಹಾಕಂದೆ ಕುಳ್ಳುವೆರ ಬೊಕ ಒಬ್ಬ ಅಯ್ಯ ಅಯ್ಯೋ ಒಬ್ಬ ಐಕೇನು ಸುರುಟಿಗೆ ಒಯ್ನ ಮಡಿ ಮಲ್ಪನೆ ಹಾ ಇಸೆ ಮಲ್ಪೋಡ್ದಿತ್ತಿ ಹಾ ಹಾ ಬುಡೆದ್ದಿ ನೋತಂದದಲ್ಲ ನಿಕ್ಳಿದಾಳ ಮಲ್ಲ ಇಸೆ ಮಲ್ಪೋಡ್ದಿದ್ದಿ ದಯಮರೆ ದಯಮರೆ ಇರ್ನೆಲ್ಲ ಏ.